ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ. ಪದವು ಕರ್ನಾಟಕ ಯುವ ಮಿಜಾರು ಪ್ರಸಾದ್ ಬಾಂಧವರ್ನ. ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ 2ನೇ ನಂಬರ್ ದೇರ್ಲು. ಮಿಜಾರು ಮಿಜಾರು ಬಿ. ಬಿ. ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ ಶ್ರೀನಿವಾಸ ಗೌಡ್ರೆ ನನ್ನ ಪುದರ್ ಪನ್ನೋಡ ಅಪ್ಪಣೆಂಗಳು ಒರಿಯ ಗೊಂಜಿ ಕಾನೂನು ಒರಿಯ ಗೊಂಜಿ ಕಾನೂನು ಅತ್ತಮಲು. ಬುಡಂಕಾಪುಗುತ್ತು ದೀಪಾನಾರಾಯಣ ಶೆಟ್ಟನ ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಸಿ. ಇಚಲಂಗೋಡು ಗಡುಪಾದ ಮನೆ ಜಪ್ಪು ಪ್ರೇಮನಾಥ್ ಪೆರ್ಗಡಲನ್ನ ಆಲದ ಪದವು ಮೇಕಿನ ಮನೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಬಲದ ಮಲ್ಲ 1ನೇ ನಂಬರ್ ದೇರ್ಲು. ಕೇಸ್ ಪಾಠ ಮಾತ್ರ ಕಂಬಳ ಕೊಳಚೂರು ಉತ್ತಮ. ಕೊಂಡೊಟ್ಟು ಎ. ಹಲೋ. ಕೊಳಚೂರು ಕೊಂಡೊಟ್ಟು ಎ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಕೂಳೂರಾ? ಕೂಳೂರು ಪೈಯಲ್. ಅಬ್ಬೇ ಬನ್ನಿ. ಕೂಳೂರು ಪೈಯಲು ಎ. ಪಿ ಆರ್ ಶೆಟ್ನ ಎ. ಅಣ್ಣ ಎರಡನೇ ಯಜಮಾನರನ್ನಾಗಲಿ ದಾದೀರ್ಘ ಮನಸ್ಸಲ್ಲ ಕಂಬಳ ಇಡೀ ವೆಟರ್ನರಿ ಸೈನ್ಸ್ ಅರ್ನ ಕಾಲ್ ಬಹುದು ನೇರವಾದ ಅನಿಲ್ ಶೆಟ್ಟರಿಗೆ ಬಾರಿ ಪೆಟ್ಟು ಹಾಕೊಂದಿಲ್ಲ ವಿಡಿಯೋಗ್ರಾಫ್ ಮಾಡ್ತಾ ಕಂಬಳ ಆಗಿಲ್ಲ ಉತ್ತಮ ಕೇಸ್ ಪಾಂಡು ಮಾತ್ರ ಕಂಬಳನ ಉತ್ತಮ ಒಂದು ಪಡೆ ಮುಟ್ಟ ಕರೆ ಕೊಡ್ತೀರಿ ನಿಗಲ ಆಲೋಚನೆ ಮಲ್ಪುಲೆ. ಸುಮಾರು 5,000 ಜನ ನೆಟ್ಟು ಬದುಕೊಂದಿಲ್ಲರೆ ಈ ಉದ್ಯೋಗಗಳು 10 ವರ್ಷದ ಬೊಕ್ಕ ಬೊಬ್ಬೆ ಪಡಂದಿಲ್ಲ. ಆ ಕಡೆ ಕಾನೂನು ಇಂಚ ಉಂಡು ಒಂದು ಪಂಡ ತಮಾಷೆ ಮಲ್ತಾರೆ ಕಡಂಬೆರೆಗೆ ಮೈಕ್ ತಿಕ್ಕಂಡ. ನವೀನೇರಿ ಕಂಬಳದ ಕೂಟದ ಭಾಗವಹಿಸಲಿದ್ದಾರೆ. ಅರಣಿ ಜಯ ವಿಜಯ ಜೋಡುಗರ ಕಂಬಳ ಪರವಾದ ಆತ್ಮೀಯವಾದ ಸ್ವಾಗತ. ಪದವು ಕರ್ನಾಟಕ ಯುವ ಬಾಂಧವ್ಯರನ್ನ ಬಲದ ಮಲ್ಲೇರ್ಲು. ಪದವು ಕರ್ನಾಟಕ ಯುವ ಬಾಂಧವ್ಯರನ್ನ ಬಲದ ಮಲ್ಲೇರ್ಲು. ಏನ ಬಲ್ಲೆ? ಪದವು ಕರ್ನಾಟಕ ಯುವ ಬಾಂಧವ್ಯರನ್ನ. ಪದವು ಕರ್ನಾಟಕ, ಪದವು ಕರ್ನಾಟಕ ಯುವ ಬಾಂಧವ್ಯರ್ನ. ಅಣ್ಣ ಒಂದು ಕಡೇತ ನಿಗಲಿಗೆ ನಿಗಳ ವಿನಂತಿ ಅತ್ತ ನಿಗಲಿಗೆ ಎಚ್ಚರಿಕೆ. ಎರಡನೇ ಯಜಮಾನರನ್ನಾಗಲಿ ಪತ್ತಿನ ಪರಿಚಾರಕ ವರ್ಗದಾಗಲಿ ಮಾತಿರಗಿಲ್ಲ ನಿಗಲೆ ಕಂಬಳ ಮುಂದುವರಿಯೋದುಂಡ ಯಾನ್ ಏತೋ ಸಾರಿ ಪಂತ ಬೇನೆಡಿ ಒಂದು ನಿಗಲ ಎರಲನ್ನ ಬೆರಿಕ್ ಹಾಕೋಣ ಪೆಟ್ಟತ್ತ ನಿಗಲ ಬಂಜಿ ಹಾಕೋಣ ಪೆಟ್ಟು ಸಮೇತ ನಿಗಲಿಗೆ ಪಂತ ಅರ್ಥ ಆಪನಗಳಿಗೆ ಅರ್ಥ ಆತೋಡು ಅರ್ಥ ಆಯಪ್ಪನಗಳಿಗೆ ಅರ್ಥ ಆವಡು ಅರ್ಥ ಮಲ್ತೊಂಡ ಪ್ರಯತ್ನ ಮಲ್ಪೊಡು ನಿಗಲಿ ಕಂಬಳ ವ್ಯವಸ್ಥಾಪಕರು ಬತ್ತು ಮುಲ್ಪ ನೊಂದು ಅದಕ್ಕೆ ಕಾಲ್ ಬರ್ತದೆ ಕಂಬಳ ನಿಂಗೆ ಉತ್ತ ಬಂದು. ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ಟನ ಬಲದ ಮಲ್ಲ 2ನೇ ನಂಬರ್ದ. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟನ ಬಲದ ಬಲ 2ನೇ ನಂಬರ್. ಕೂಳೂರು ಪೈಯಲು ಬಿ. ಬಲ್ಲದ ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಬಲದ ಮಲ್ಲ 1ನೇ ನಂಬರ್ ದೇರ್ಲು. ನಂದಳಿಕೆ ನಂದಳಿಕೆ ಈ ಒಂಜಿ 13ನೇ ವರ್ಷದ ಕಂಬಳದ ಕೂಟವು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದಿಲ್ಲರು ಫುಡ್ಲ್ಯಾಂಡ್ ರಮಾನಂದ್ ಭಂಡಾರಿ ಮೇರೇನು ಸಾಲದ ಮಾನತಿಗೆ ಸ್ವಾಗತ ಮನ್ಪೋಡು ಬಂದು ವಿನಂತಿ ಮಂತೊಂದುಳ್ಳೆ. ಜಪಿನ ಮಗುರು ನೇತ್ರಾವತಿ ಮೀಟಿಂಗ್ ಕಾಲ್ ಮಲ್ಪನೆಡ್ ನಂದಳಿಕೆ ಪ್ರತ್ಯೇಕ ಶ್ರೀಕಾಂತ ಭಟ್ಟನ ಬಲದ ಮಲ್ಲ 2ನೇ ನಂಬರ್ ದೇರ್ಲು. ನಂದಳಿಕೆ ಬಿ. ನಂದಳಿಕೆ ನಂದಳಿಕೆ ಬಿ. ಅಣ್ಣ ಈ ಜನ ಒಂಜಿ ಹಾಕಿದೆ ಅಂದ್ ಹಾಕನ ಅಂದಾಜು ಇತ್ತೆ ಅಂಚಾದ ಬಲೆ, ಬಲೆ. ಅದೇ ಬಲೆ. ಕೈದಿರ್ತದೆ ಒಂದೇ. ಹಲೋ. ಹಾ. ಜಯಕರೆಟ್ ಬಲ್ಲದಲ್ಲಿ ವಿಭಾಗದ ಚಾಂಗ್ತೇರ್ಲು. ಹಾ. ತುಂಬೆ ಮುಂಡಾಜು ಸದಾನಂದ ಪೂಜಾರಿನ ಬಲ್ಲದಲ್ಲಿ ಚಾಂಗ್ತೇರ್ಲು ಜಯಕರೆಟ್. ಬೋರ್ತೆರೆ. ಬೊಡ್ತೆರೆ. ತುಂಬೆ ಮುಂಡಾಜೆ. ತುಂಬೆ. ಸದಾನಂದ ಜನ ಬಲದೆಲ್ಲ ಚಾಂತೇರ್ಲು. ಜಯ ಕರೆಕ್ಟ್ ರೆಡ್ ನಂಬರ್ ಅದರ ಶೆಟ್ಟನ ಸ್ಮರಣಾರ್ಥವಾದ 13ನೇ ವರ್ಷದ ಯಶಸ್ವಿಯಾದ ನಡತೊಂದು ಪುನಃ ಕಂಬಳ ಕಂಬಳ ಕ್ಷೇತ್ರಕ್ಕೂ ಕುಗ್ಲದಕ್ಕಿಲ್ಲ. ಹಲೋ. ಓ ಓ ಓ, ಓ. ಪನ್ಲೆ ಪನ್ಲೆ ಏರ್ನಂದೆ ಚಾನ್ಸ್ ತರಲ. ನಂದಲಿಕ ಕಂಪೊಟ್ಟು ವಿಕ್ಟರ್ ನರೂರಿನ ಬಲ್ಲದೆಲ್ಲ ಚಾಂತೇರ್ಲು. ವಾ ಕರೆಕ್ಟ್ ಉಲ್ಲ? ಜಯ ಜಯ ಕರೆಕ್ಟ್. ಜಯ ಕರೆಕ್ಟ್. ಭಟ್ರನ ಮೂಜನೇ ನಂಬರ್ದ ಬಲದ ಮಲ ಜತ್ತೇರ್ಲು. ಹಾ, ಎ ಬಿ ಬೊಕ್ಕ ಸಿ. ಸಿ ಇರ್ಲು. ಪಟ್ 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 ಅಲ್ಲೇ. ಪರಂಗಿಪೇಟೆ ಅಣ್ಣ. ಕೆರೆಗಟ್ಟು ಧನುಷ್ ಧರ್ಮಡಿ ವಳಿವಾಳರನ್ನ ಬಲದೆಲೆ ಚಾನ್ಸೇರ್ಲು. ಒಂದು ಮಹಿಳೆಯರಿಗಾಗಿ ಪ್ರತ್ಯೇಕವಾಗಿ ಕಾದಿರಿಸಿದಂಥ ಸ್ಥಳ ಅಂತ ಅಲ್ಲಲ್ಲಿ ಬೋರ್ಡ್ ಹಾಕಿದೆ. ನೀವು ಮಹಿಳೆಯರು ಹೌದು ಅಂತ ಆದ್ರೆ ಆ ಬೋರ್ಡ್ ಇದ್ದಲ್ಲಿ ಹೋಗಿ ನಿಲ್ಲಬೇಕು. ಬೇಜಾರು ಮಲ್ಪೊಡ್ಚಿ, ರೂಲ್ಸ್ ನ್ಯಾಯ ಮಾಡಿದ ಬರ್ತೋಗ್ತಾರೆ. ನನ್ನ ಜಪಡ ಪುನತ್ ಆಲದ ಪದ ಉಮೇಗಿನ ಮನೆ ಸುಬ್ರತ್ ಶೆಟ್ಟಿ. ಬಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ. ಬಿಜಾರು. ಒಂದನೇ ನಂಬರ್ದ. ಮಿಜಾರು ಮಿಜಾರು ಪೆಟ್ಟು ಪೆಟ್ಟಿಜಿ ಪೆಟ್ಟು ಪೆಟ್ಟಿಜಿ ಪೆಟ್ಟಿಜಿ ನನಗೆ ಹಾಕಿದಾರ.